ಬಲೆ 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 ಓ ನಿಕ್ಕು ನಿನ್ನ ಇಲ್ಲದ ಸಾದಿಯ ಗೊತ್ತಿದ್ದ ಮಾರೆ ವಾ ಒಂದ್ ಜನ ಮಾರೆ ಬಲೆ. ದಾದ ಶಿವಣ್ಣಂದು. ದಾದ? ಯಾನೊಂದು ಮೊದಲ ಡೈರೆಕ್ಟರ್ ಅವಳು. ಡೈರೆಕ್ಟರ್ ಅದು ಮಿಂಚೋಡು ಬಂದದು. ಬ್ಯಾಂಗ್ಳೂರ್ಗೆ ಹೋದ್ 10 16 ವರ್ಷ ಆಯ್ತು. ಯಾನು ಪೋನಾಗ ಕಂಡ ತೋಟ ಪೂರ ಇತ್ತು, ಗುಡ್ಡೆ ಪೂರ. ಇದು ಇಡೀ ಬಿಲ್ಡಿಂಗ್ ಹಾಕುದು. ಎಣ್ಣೆ ಇಲ್ಲ ಸಾಧ್ಯ ಎಂಚೆ ಮರತಿ. ಓ ರಾಮ, ಇನ್ನ ಇಲ್ಲದ ಸಾದಿ ನಿಕ್ಕೆ ಮರದು ಹೋಯ್ನಾ? ದಾದ ಅವಸ್ಥೆ. ಒಂದು ಬಲೆ ಅವಿ ಒಂದೊಂದಿನಿ. ಬೇರೆ ಅವ್ವ ಅವೇನು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದ. ಅಂದ ಅಲ್ಲೇ ಬಲೆ ಬಲೆ ಬಲೆ. ರೋಗಿ ಇಲ್ಲಿ ಬಾ. Como si fuera la última vez y enséñame ese pasito que no sé, un besito bien suavecito, bebé. Taqui taqui, taqui taqui rum, bailame como si fuera la última vez y enséñame ese pasito que no sé, un besito bien suavecito. ನೀನು ಅರಮನೆಯನ್ನ ಮಾರ್ರೆ. ನರಮನೆ. ಮೇ ಕಾಡು ತಪ್ಪದು ಬೈದಿನ ಆತ. ಅದ ನರಮನೆ ಅಂತ ಹೇಳಿ. ಎಂಚಿನ ಕುಜ್ಜಲ್ಲಿ ಎಂಚಿನ ಮೋನೆ ಮಾರ್ರೆ. ಓ ರಾಮ ದೇವರೇ, ಎಂಚಿನ ಏಸಮತ ಬರ್ರೆ ನಮ್ಮ ಪಲ್ಲಕ ಮೇಲೆ ಪುದರ ಎಂಚಿನ. ಆನ ರೋಗಿ. ಹಾ ಬಣ್ಣ ಸೀಕದೆ. ಸೀಕದ ಅತ್ತಿ. ಆಯನ ನಿಜ ಪುದಾರ್ ರೋಷನ್ ಗಿರಿ ಗುಡ್ಡೆ ಅಂತ. ರೋಷನ್ ಗಿರಿ ಗುಡ್ಡೆ. ಆಯನ ರೋಷನ್ the ರೋಲ ಗಿರಿಗುಡ್ಡದಲ್ಲ ಗೀದೆತ್ತದು ಮೋಕೆಡು ರೋಗಿ ಇಂದಲೆ. ಆ ರೋಗಿ ಇಂದು. ಹಾ ಹಾ ನೀವು ಪಂಗಡ ಸೀಕದೆ ಆಯ್ತು. ಸೀಕದೆ ಆಯ್ತು. ಏರ್ ಬನ್ನಿ ಸೀಕದೆ ಆಯ್ತು ಇಂದು. 네. ನೀವು ಈಗೆಲ್ಲ ಸೀಕದೆ ಏನೆ ಈಗಿನ ಈ ನಮ್ಮನೆ ಕರಿಂಚೇನೆ ಬಿ. ಆನ ಕಲ್ಲರೆ. ಇಂಜಿನ ಕಲ್ಲರ ಇಂದು ತುಳು ಬರ್ಪಿಜಾ? ತುಳುವರ ಪೂಜೆ ಐಕದ ಮೋನೆ ಮನೆ ಅಂಗ ಕನ್ನಡ ಮಾತಾಡ. ಈ ಕಡೆ ನೀನು ಎಲ್ಲಿ ಹುಟ್ಟಿದೆ ಎಲ್ಲಿಯಾ? ನಾನು ಹಾಸ್ಪಿಟಲ್ ಅಣ್ಣ. ಆ ಸತ್ಯ ಅಪ್ಪ ನಾನು ಬಿ ಆಸ್ಪತ್ರೆ ಪುಟ್ಟನಾತ್ತು. ಮುಖೋಲಿ. ಮೀ ದಿಕ್ಕೆಲ್ಲೇ ಹುಟ್ಟಿದ್ದೀನಿ ಇದನ್ನ ಈ ನಮ್ಮನೆ ಕರಿಂಚೇನೆ ಬಿ. ಮೆಗಿತಿ ತುಳು ಬರ್ಪಿಜಿ? ತುಳು ಬರ್ಪುಜಿ. ಕನ್ನಡ ಮಾತ್ರ ನೇನ ತಿಗಲ್ಲ ಕಟ್ಟ ನಿನ್ನ. ಹಂಗಂದ್ರೆ? ಹಂಗಂದ್ರೆ ಒಳ್ಳೆ ಪರ್ಸನಾಲಿಟಿ ಅಂತ. ಓ ಪರ್ಸನಾಲಿಟಿ ಪರ್ಸನಾಲಿಟಿ. ಪುನಃ ಪುನಃ. ಪುನಃ ಅಂದ್ರೆ? ಪುನಃ ಅಂದ್ರೆ ಬ್ಯೂಟಿಫುಲ್. ಓ ಬ್ಯೂಟಿಫುಲ್. ಮರ್ಲ. ಮರ್ಲ ಅಂದ್ರೆ? ಮರ್ಲ ಅಂದ್ರೆ ದೊಡ್ಡ ಜನ. ಓ ದೊಡ್ಡ ಜನ. ದೊಡ್ಡ ಜನ. ಆಯ್ತು ಅವಸ್ಥೆ ಮಾರೆ, ಇಂದುಲ ಒಂಜಿ ಬಿಗರ ಮಾರೆ. ಪಲ್ಲಕ್ಕನಿಗೆ ಇಲ್ಲದ ಸಾಧಿಯ ಮರ ತಿನ್ನು. ನಾನು ನಿನ್ನ ಅಮ್ಮೇರ್ನ ಮರ ಸಿಚ್ಚದ ಮಾರ. ಅಮ್ಮೇರನೆ ಅಲ್ಲ ಮರಪೇರ ಪೊಪೋಲಿ. ಉಲ್ಲ ತಾರೇದ ಗಡಿ ಬೇರೆ. ಅರ್ಥ ಪಪ್ಪ. ಪಪ್ಪ ಎನ್ನ ತಾತ. ಓ ಪಪ್ಪ. ಏ ಎನ್ನ ಮಗಿ. ಜೀವ ಜೀವ ನಮ್ ಜೀವ ನಮ್ ದೈವ ಕಣೋ ಇವನು. ಏ ಬೊಪ್ಪಲ ದುಂಬು ಸರಿ ಬತ್ತೆರದಿಕ್ಕೆ ಗೊತ್ತೀರಿ ಇತ್ತದಿಕ್ಕೆ. ಹೌದಾ ಪಡೆದ ದುಂಬು ಪಾಡೋದಿದ್ದಾನೆ ಇತ್ತೆ ಡೈಲಿ ಪಾಡುವೆ. ದಾದಾ. ಹ್ಮ್ ಚಡ್ಡಿಯ ಅಪಕಂಡ ಅವಲ ಪಾಡು ಜನ. ಎಂಚ ಪಾಡುವೆ ಮಾರ, ಎಂಚ ಮಾಡ್ಲಿ ನಿಖಿಲ್. ಏನು ಅಸಿಸ್ಟೆಂಟ್ ಇದೆ ತಂದೆ ನನ್ನ. ಓ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಿಮ್ಮನ್ನ ನೋಡುವಾಗ್ಲೇ ಗೊತ್ತಾಗ್ತದೆ ಮರ್ಲ ಅಲ್ವಾ? ಮರ್ಲ ಮರ್ಲ ಜಾಗೃತೆ. ಪುನಃ ಪುನಃ. ಪುನಃ ಪುನಃ ಅಪ್ಪ ಹೆಚ್ಚೆ ಬರ್ತಿದ್ದೇನೆ ಪುನಃಗೆ. ಎಂತಾದ? ತಿಗಲ್ದ ಕಟ್ಟ. ತಿಗಲ್ಲ ಕಟ್ಟ ಎಂಜೆ ತಿಗಲ್ಲ ಕಟ್ಟು ಹೆಚ್ಚೆ. ಶಿವಣ್ಣ ಶಿವಣ್ಣ. ಅವು ಪಂಡ ಯಾಕೆ ಪಂಡ ತುಳು ಗೊತ್ತು ಜತ ಯಾನಂಚಿ ಪೊಕ್ಕಡೆ ಕನ್ನಡ ಮಾತ್ರ ಗೊತ್ತು ಪೊಕ್ಕಡೆ ಪೆಚ್ಚಿ ಕಟ್ಟಾಯಿ. ಓ ಇತ್ತೆ ಈ ಇಮೇನ್ ಪೆಚ್ಚಿ ಕಟ್ಟೇನ ಇತ್ತೆ ಯಾನು ಇಮೇನು ನಿಂದ ಪೆಚ್ಚಿ ಕಟ್ಟವೆ. ಎಂತದ್ದು ಫಸ್ಟ್ ಅಂತ ಹೇಳಿದ್ ನೀನು? ಅದೇ ಮರ್ಲ. ಮರ್ಲ ಮರ್ಲ ಅಂದ್ರೆ ಎಂತ? ಎಂತದ್ದು? ಮರ್ಲ ಅಂದ್ರೆ ಹುಚ್ಚ. ಓ ಹೌದಾ? ಇನ್ನೊಂದು ಹೇಳಿದ್ರಲ್ಲ. ಇನ್ನೊಂದು? ಪುನಃ ಪುನಃ. ಪುನಃ ಅಂದ್ರೆ ಎಂತದ್ದು? ಎಂತದ್ದು? ಪುನಃ ಅಂದ್ರೆ ಹೆಣ. ಓ ಹೌದಾ, ಏನಾನ? ಮತ್ತೆ ತಿಗಲ್ದ ಕಟ್ಟ ಅಂದ್ರೆ? ಅದು ಅವರಿಗೆ ಗೊತ್ತಿಲ್ಲ, ಅದು ಯಾರಿಗೆ ಗೊತ್ತಿಲ್ಲ, ಅದು ಬೇಡ. ಯಾರಿಗೆ ಗೊತ್ತಿಲ್ಲದ ಕಟ್ಟದು. ಓ ಹೌದಾ? ನನ್ ಮಗನ್ ನಾನ್ ಬಿಡಲ್ಲ ಕಣಲೇ. ನಮ್ಮಪ್ಪ ಕೋಟ್ಯಾಧಿಪತಿ, ಬಿಡಲ್ಲ ನನ್ ನಲೆಕ್ಕಡ ನನ್ ಮಗ. ಮೇ ಗುಂಜೆ ಎಡ್ಡೆ ಮೇ ಮೇನ ತರೆಟ್ ಪೇಂತು ಹೊಡೆದು ಜಾಯನೆ ಕುಡ್ಪುಯಿ. ನಾನು ನಿನ್ನನ್ನು ಪೆಚ್ಚಿ ಕಟ್ಟೇನತ್ತ ಯಾನೊಂಜಿ ನಮ್ಮ ಊಡ ಒಂಜಿ ತುಳು ಪಿಕ್ಚರ್ ತುಳು ಪಿಕ್ಚರ್ ಈ ದೆಪ್ಪನ ಅಲ್ಲ ಇನ್ನೇ ಪಿಕ್ಚರ್. ಪಿಕ್ಚರ್ the ಪುದರ್ ಆ ಕಡೆ ಅನ್ನ ಬಂಗುಡೆ ಅನ್ನ ಬಂಗುಡೆ ಅನ್ನ. ಬಂಗುಡೆ ನೆಟ್ಟ ವಿಧ ಎಟ್ಟ ಪುದರ್ ಬಂಗುಡೆ ಇರ್ಬಾರ್ದು. ಬಂಗುಡಿ ನಮ್ಮಿ ಈ ಸರಿ ವಾಡು ఒక ಬಂಗುಡೆ ನೀರ್ಲ ಪಾಡ್ರೆ ಅಪ್ಪನ ಮಾರೆ ಬಂಗುಡೆ ಕಾಂಟಿ ಆಡ್ ಮಾರ್ನು. ಏ ಬಂಗುಡೆ ಬಣ್ಣವ್ರ ಅಪ್ಪ ನೆನಪ ಪುಳಿ ಮುಂಚುಂಡು ಬಂಗುಡೆದ ರಡ್ ರಡ್ ಸಮ ದೀರ್ಘ ಪೋಯ್ ಬಾ. ಉಂತುಲೆ ಅಣ್ಣ. ಬ್ಯಾಂಗ್ಳೂರ್ ಬಂದ ಹೆಂಗದಲ್ಲ ಕನ್ನಡನ? ನಿಕ್ ನೆನೆಪುಡೆ ಐನ್ ಪೌಂದ ಕಾಜು ದೆತೊಂದಿತ್ತೆ. ಐನ್ ಪೌಂದ ಕಾಜಿ ನೆನಪುಡೆ ಇದೊಂದು. ದೆತೊಂದು ಕೊಂದಾವೊಂದಿತ್ತೆ. ಕೊಂಡೊಂದಿತ್ತ. ಅದನಗ ಅಂಕ ಮರತು ಸೈತೇ ಪೋಯ್ ಮಾರಿ. ಸೈತೇ ಪೋಯ್ ಬಲ ಬಲ ನನ್ನ ಬಸ್ನ ಸಲ್ಮಗು. ಬಂಗುಡೆ ರೈಸ್ ಬೋಲೆ. ಅಣ್ಣ. ವಾ. ಬಂಗುಡೆ ಅಂದ್ರೆ? ಬಂಗುಡೆ ಅಂದ್ರೆ ಸಂಕಪಸನ. ಹಂಗಂದ್ರೆ? ಮಂಗಳೂರಿನ ಒಳ್ಳೆ ಪದಾರ್ಥ. ಓ ಹೌದಾ, ಒಳ್ಳೆ ಪದಾರ್ಥ. ಹಂಗಾದ್ರೆ ನಂಗೆ ಇವತ್ತು ತಿನ್ಬೇಕು, ನಾಳೆನೂ ತಿನ್ಬೇಕು. ನಿನಗೆ ಅದನ್ನು ಇವತ್ತು ಮಾತ್ರ ತಿನ್ಲಿಕ್ಕೆ ಆಗುದು, ನಾಳೆ ತಿನ್ಲಿಕ್ಕೆ ಆಗುದಿಲ್ಲ, ಇನ್ನು ಆಸ್ಪತ್ರೆಯಲ್ಲಿ ಇರ್ತೀನಿ. ಏನು? ಸಂಕಪಸನ ಅಂದ್ರೆ ಹೆಗ್ಗಣ ಕಿಡುವ ಮದ್ದು ಮರೆ. ಓ ಹೌದಾ? ನನ್ನ ಮಗ ಬಿಡಲ್ಲ ಬಿಡಲ್ಲ. ಏ ಸೈಲೆಂಟ್ ಆಗಿದ್ರೆ ನಾ ರಾಮ, ವೈಲೆಂಟ್ ಆದ್ರ ರಾವಣ. Báilame como si fuera la última vez y enséñame ese pasito que no sé, un besito bien suavecito. Bebé. ಇಂಚ ಮನ್ಪಲ್ಯ ಯಾಂದಾದ ಅಂತ ಇಂಚ ಮನ್ಪಲ್ಯ ಬನ್ ಯಾಂದಾದ ಅಂತ ಇಂಚ ಮನ್ಪಲ್ಯ ಯಾಂದಾದ ಅಂತ ದಾದ ಅಂತ ಇಕ್ಲು ಇರ್ಬೇರ್ಲ ದಾದ ಮಾಡ್ತೀನಿ ಇದೇ ಶಿವಣ್ಣ ಒಂದು ಒಂಜಿ ನಿಮಿಷ ನಿನ್ನ ದಾದ ಮನ್ ಅಪ್ಪೆ ಅಂತ ದಾದ ಮಾಡ್ತೀವಿ ಅನೀಪಾದೆ ಕುಲ್ಲೋಡು ದಾದ ಇದೇ ಶಿವಣ್ಣ ಮೊಲ್ಲ ಪಪ್ಪಡ ಮೊಲ್ಲ ಫೋನ್ ಮಾಡ್ದು ಬಂತೀನಿ ಎಂಜಿನ ಎನ್ನ ಕಂಡಲ್ಲಿ ಬಂಗ್ಲೆಗೆ ತೊಂದರೆ ಕಾರ್ಗೆ ತೊಂದರೆ ಸುಳ್ಳು ಸುಳ್ಳು ಬಂತೀನಿ ಮುಲ್ಪಾಗೆ ಉಮ್ಮ ಎಲ್ಪೋದ ಎಂಕೆ ಗೊತ್ತುಚ್ಚಿ ಇತ್ತಾರು ತುಯ್ಯರ ಬರೋದು ಎರಿಗೆ ಮಾರೆ ಯಾರು ಬಂತು ಕಾರು ಬಂಗ್ಲೆ ತುಯ್ಯ ಪೋವನ ದಾದ ಮಲ್ಪ ಎಂಕ ವ್ಯರ್ಥ ಆಪುಜ ಮೇಲೆ ಚೂರು ಒಂದು ಅಡ್ಜಸ್ಟ್ ಮಲ್ಪೆರ ಆಪುಜ ಇದೇ ಕಂಚ ಬನ್ನಿ ಅಂಚತ್ಯೆ ಎನ್ನ ಪೊಪ್ಪನ ಬಂಗಲೆ ಕಾರ್ದೆದುರು ಎನ್ನ ಕಂಡನಿ ತಿರ್ತು ಊರ್ರ ಬಲ್ಯದೆ I ಕಾರಿನ ಮಿತ್ತದ ಇಡ್ಲಿ ಇದ್ದೆ ನಿನ್ನ ಕಂಡನೆ ಬಿದ್ದೀನಿ ಎಲ್ಲ ನಿನ್ನ ಅಮ್ಮೇರಿಗೆ ಕೂಡ ಗೊತ್ತಾಪುನ ವಿಷಯ ಗೊತ್ತಾಯ್ಬೇಕು ನಿನ್ನ ಕಂಡನೆ ತೀರ್ಥ ಪಾಡ್ನ ಅರಿಗೆ ಮಣ್ಣು ಪಾಡಡಿ ಓ ರಾಮ ದೇವೇರೆ ಯಾನ್ ಮಕ್ಳಿಗೆ ಒಂಜಿ ನಿಮಿಷ ಯಾನ್ ಮಕ್ಳಿಗೆ ಇಲ್ಲು ಮಾತ ಕೊರ್ದು ಕಡೆಗೆ ಇಂಕು ಮಣ್ಣು ಮಣ್ಣು ಮಾಡ್ಲೇನ್ ಇನ್ನ ಸಾನು ಅಂತ ಅಂಚ ದಾದಾ ನಮ್ಮ ಮದ್ಮೆ ಅದು ಓಡಿಗ್ಲ ತಿರ್ಗೆರ ಪೊಚ್ಚತೆ ಜೋಡಿ ಪಕ್ಕಿಲ್ನ ಲೆಕ್ಕ ತಿರ್ಗೆರ ಪೋಯೆ ಮರ ಇದು ಸಂಬಳ ಅವಡು ಬೊಕ್ಕ ತುಕ್ಕ ಸಂಬಳ ಯಾರು ಒಂಜಿ ತಿಂಗಳು ಕಾಪಡ್ಚಾ ಓ ಅದು ಕಾಪಾಡು ಮಾರಾಗಿ ಕಾತುಜಿನ ಸಂಬಳ ಬರ್ಪುಣ ಕಾಪಾಡೆ ಒಂಚೂರು ನಿನ್ನ ಕಂಡನಿನ ಪರಿಸ್ಥಿತಿ ಅರ್ಥ ಮಲ್ತೋನು ಮಾರಾಯ್ದಿ ಈ ಮಲ್ಲ ಇಲ್ಲದ ಪೊಣ್ಣು ಪಣದೆಂಕ ಅರ್ಥ ಆಪುಂಡು ಕಾಸದ ಆಸಿಗಡಿ ಜತ್ತಿನಾಲು ಬಂಗಾರದ ಬಟ್ಟಲು ನುಪ್ಪು ತಿಂತಿನಾಲು ಪಣದೆಂಕ ಅರ್ಥ ಆಪುಂಡು ನಿನ್ನ ಪಪ್ಪ ಅಲ್ಪ ರಾಣಿ ಲೆಕ್ಕ ತುಯರ್ ಪಂಡದ ಎನಡ ತುಯರ ಸಾಧ್ಯ ಹೆಚ್ಚಿ ಚೂರು ಹೊಂದಾಣಿಕೆ ಮಲ್ತೋನು ಮಾರಾಯ್ದಿ ಒಂದು ಅಡ್ಜಸ್ಟ್ ಮಲ್ತೋನು ಏತ್ ಮನ್ಪುನಿ ಅಲ್ಲಿಗೆ ಆಮೇಲೆ ಬರ್ತೇವೆ ಆಡ ದಾತಂಬೆ ಆಕಾಶ ಒಂದು ದಾತೊಂದು ಮತಿಮೆ ಅದು ಸರಿಕಟ್ಟ ಆಜುಮೂಜಿ ದಿನ ಹತ್ತಿಜಿ ಇತ್ತನೆ ಕಂಟನ್ನರ ಸುರುಮಲ್ ತನಿಕುಲು ಒಂಜಿ ಕಂಡನಿ ಬೊಡಿದು ಪಂಡ ಎಂಚೊಪ್ಪುಡು ಒಂಜಿ ಇತ್ತೆ ಪೊಸತ್ತು ಮದಿಮಾಯನ ಕುಲ್ ಪಂಡಂಡ ಒಂಜಿ ಪ್ರಣಯ ಪಕ್ಷಿ ಲೆಕ್ಕ ಉಪ್ಪುಡು ಒರಿಯನೊರಿ ಮೋಕೆ ಮಲ್ತೊಂದು ಅರ್ಥ ಮಲ್ತೊಂದು ಸಂಸಾರ ಎದುರ್ಕೊನನ್ನ ಮಾತ್ರ ಅವು ಸುಸೂತ್ರವಾದ ಕೋಪಿನಿ ಒಂಜಿ ಅರ್ಥ ಪೂಜ ಆಲಿ ಏರು ನಮ್ಮ ಇಲ್ಲದ ಭಾಗ್ಯಲಕ್ಷ್ಮಿ ಅಲ್ಲ ಅಲ್ಲಿ ನಂಚ ಮಾತ ನೆರ್ದು ಪಾತೆರುಚಿ ಗೊತ್ತಣ್ಣ ಅಪ್ಪ ಚೈತ್ರ ನಾ ಎಂಕ್ ಬೊಂಡ ಸುಮಾರು ಬೈದನಿ ಯಾನ್ ಒಂಚೂರು ಬೇರೆ ಮಲ್ತದ ಬರ್ಪೆ ಮಾರ್ಕೆಟಿಗೆ ಪೋಯರಂಡು ಯಾನ್ ಬನ್ನಾಗ ಈ ರುಚಿ ರುಚಿ ಆಯ್ನ ಅಟ್ಟಿಲು ಮಲ್ತದ ಇಪ್ಪತ್ತ ಶಿವಣ್ಣ ಒಂಜಿ ಪೊಣ್ಣ ಕಾಯ್ತ ಅಟ್ಟಿಲು ತಿನ್ನಂದೆ ವಾಕಾಲ ಅಂಡಾದ ಅನ್ನ ಇವಿ ಈತಿಲ್ ಎಪ್ಪುನ ಎನ್ನ ಬಡಿದು ತೀರ್ಬೋತಲತ್ತೆ ಅಂಚೆ ಯಾನ್ ಮಲ್ತಿನೇ ಅಟ್ಟಿಲು ಇಂಕ್ ಅಂಚೆ ಯಾ ಮಲ್ತ ಬಾಟ್ನೆ ನಿಮ್ಮಿ ಮಾತ ತಿನ್ನು ಅಂತಿ ಅಂಚ ಮರ್ಮಲ ಎಂತು ಬೈದಲತ್ತ ಒಂಜಿ ರುಚಿ ರುಚಿ ಆಯ್ನ ಅಂಚಿನ ಅಟ್ಟಿಲು ಮಲ್ತು ಪಾಡಲ್ ಪನ್ಪುನ ಆಸೆ ಅಟ್ಟಿಲು ಮಲ್ತದಿಲ್ಲ ಅವ ಯಾನ್ ರಪ್ಪ ಪೋದು ಬಯ್ಯನ ರಪ್ಪ ಬರ್ಪ ಎಬೇ ಅಟಿಲ್ ಯಾನ್ ಇನಿವರೆ ಬಿಟ್ಟು ಅಟಿಲ್ದ ಕೋಣೆಗೆ ಪೋದಿಪ್ಪ ಅಟಿಲಿಗೆ ಗೋಡ ನೀರೇ ಮನ್ಪಲೆ ಅವಾಗ ನಿಕ್ಕ ನಿಂಗೆ ಮಾತ್ರ ಗೊತ್ತು ಅದ ಮಲ್ಲತ್ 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 ಮಗ ನಿಕ್ಕ ಅಟ್ಟಿಲು ಗೊತ್ತಿಚಿಟ್ಟ ದಾನಂడి ಈ ಕೋಡ ಮುರಣಿ ಬತ್ತಿನ ಪುಣ್ಣತ್ತ ಮೆಲಾನೆ ಕಲ್ತನೋಲಿ ಐಟ್ ಮಾತ ಮಲ್ಲ ಸಂಗತಿ ದಾದುಂಡು ಈ ದಾಲ ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಇಂದ ಮಧ್ಯಾಹ್ನ ಯಾನ್ ಉಲಾಡಿ ಗಂಜಿ ಚಟ್ನಿ ಮಲ್ತದಿತ್ತೆ ಮಧ್ಯಾಹ್ನ ಅವೇನು ಉಣ್ಲಿ ಬೈಯಡ್ ಬತ್ತು ಯಾನ್ ಅಟಿಲ್ ಮಲ್ಪ ರಗಳಿಜ್ಜತ್ತ ಶ್ರೀ ಗಂಜಿಲ ಚಟ್ಟಿಲ ದಾದಾ ನೀವು ಮರಣದಿಲ್ಲ ತೆಡಿಲ್ ನಾನು ಹಾಕೊಡಾತ್ರಿ ತೆಡಿಲ್ ನಾನು ಹಾಕೊಡಾತ್ರಿ ಅಲ್ಲ ತೆಡಿಲ್ ನಮ್ಮ ಮಾಡ್ಲಿ ಆಕಾಶ ಈ ದಾಯಗ ಅಲ್ಲಿ ಮಿತ್ತ ಕೈ ದಡ್ಪೇರ ಪೋಪ ಅಲ್ಲಿ ಏರಿ ನಿನ್ನನೇ ನಮ್ಮೊಂದು ಬತ್ತಿನ ಮಗ ಅಲ್ಲ ಏಪಲ ಕಣ್ಣ ನೀರು ಎಡ್ಡತ್ತು ಅಲ್ಲನ್ ಪೊರ್ಲುಡ್ತುಲ ಇನಿ ಎಲ್ಲರೂ ಸುಧಾರ್ಥ ಗೋಪಾಲ ಮಲ್ಲ ಎಲ್ಲರದು ಬತ್ತಿನ ಪೊಣ್ಣತ್ತ ನನ್ನ ಯಾನ್ ಅಂಚಿ ಪೋಯ ಬಣ್ಣದು ಅಲ್ಲ ಮಿತ್ತ ನೆರ್ರೆ ಮಾತ ಪೋಚಿ ಗೊತ್ತಾಂಡತ್ತ ಹಾ ಸೋಪಾನ ಇದು ಏಳು ಬಂದದ ಎಂಕ್ ಬಂದಾಗ ಅದು ಬಂದಾಗ ಹೌದೇ? ಎಂದರೆ ಎಂದರೆ ಹೌದೇ ಉಷ್ಣ ಆತ್ಮಿ ಹೆಸರಾದ ಉಷ್ಣ ನಿಕ್ ರಡ್ಡು ಕೊಂಡಾಡು ನಿನ್ನ ಉಷ್ಣ ಉಂತು ಅಂಡ ಲೋಕಗೆ ಉಷ್ಣ ಆತು ಎಂಕ್ ಒಂಜಿ ಚೋಜಿ ವೀರ್ ಪಾತ್ರ ನಾ ಕೇಳು ಮಾರ್ರೆ ಖಂಡಿತ ಉತ್ತರ ಕೊರಿ ದಾದ ಅನ್ಕೊಂಡು ಕೆಲವರ ಯೋಗಾನುಯೋಗ ಅಂಚೆಪ್ಪುನ ಆ ಬರ್ಪನ್ ರಡ್ಡು ಕೊಂಡತ್ತ ನಿಕ್ ಕನಪ್ಪ ಅವ ಗೆಂದಾಲೆ ಅತ್ತ ಇರುವಾಗ ಕಾಸಿದ್ದೆ ರದ್ದೆ ಯಾವ ಕನಪ್ಪ ಕನಪ್ಪ ಅವ ಬರ್ಪ ಚೈತ್ರ ದಾಯ ಅಂಚ ಮಾತ ಪಾತಿರುವ ಅರೆನ ಪಪ್ಪಾತ ಅರೆ ಏತು ಪ್ರಾಯ ಅಂಡುತ್ತಲ್ಲ ಅರೆಗೆ ಎಲ್ಲಿ ಎಪ್ಪನಾಗ ಏನ್ ಎಲ್ಲಿ ಎಪ್ಪನಾಗ ಅರೆಗೆ ಬಂಜಿ ಗಿಜ್ಜಂಡಲ್ಲ ಎನ್ನ ಬಂಜಿ ಕೊರ್ತಾರೆ ಗೊತ್ತುಂಡ ಅರೆ ನನ್ನ ಮೋಕೆಡು ತಾಂಕ ದೀತ ಮಲ್ಲೆ ಮಲ್ತಿದೆ ಅರೆ ಇಂಚ ದಾಯ ಪಾತಿರುವ ಚೈತ್ರ ಹೊರ ಪಾನಿ ದಾಯ ಪಾತಿರುವ ಎಂಕ ಹಾಕಿದ ಕೈ ತಡ್ತಾರತೆ ಏ ಚೈತ್ರ ಯಾನ್ ಓಡೆನೆ ಪಂತೆ ಅಲ್ಲಿ ಮಲ್ಲ ಇಲ್ಲದ ಪೊಣ್ಣು ಅಡ್ಜಸ್ಟ್ಮೆಂಟ್ ಹೊಂದಾಣಿಕೆ ಬದುಕಲಿ ಕೋಡಿನ ಬಂತೆ ದಾದ ಮಲ್ಪನೆ ಶಿವಣ್ಣ ದಾದ ಮಲ್ಪನೆ ಎನ್ನ ಬಡಿದೆ ಮಾರ ನಿನ್ನ ಬಡಿದೆ ಮಾರ ನಾನೊಂದು ವಿಷಯ ಅನ್ಪೆ ಅಂಚಿ ಪೋ ಕೇಳು ನಿಕ್ಕು ಇಂದು ಲವ್ ಮ್ಯಾರೇಜ್ ಆಯ್ನ ಹೆಚ್ಚಿನ ಕತೆ ದುರಂತೋಡು ಎಂಡಾತಿ ನಿಕ್ಕಲ್ನ ಕತೆ ದುರಂತೋಡು ಎಂಡಾಯರೆ ಬಲ್ಲಿ ಆಲಿತ್ತೆ ಕಂಕನೆ ಬೂರ್ದು ಬೂರ್ತೊಂದುಲಲ್ಲ ಅಲ್ಲೇನು ಒರಂಕನೆ ಪಾಡ್ದು ಸಮಾಧಾನ ಪೋ ಪೋ ಸಮಾಧಾನ ಅವಲ ಶಿವಣ್ಣ ಸಮಾಧಾನ ಯಾರೆ ಅಲ್ಲ ಎನ್ನ ಬಡಿದೆ ಮಾರ ನಿನ್ನ ಬಡಿದೆ ಅಂತ ಮಾರ ನಿನ್ನ ದೈವದ ಕಾರಣಕ್ಕೆ ನಿಕ್ಕೆ ಗೊತ್ತು ಪದ ಪೋ ಸಮಾಧಾನ ಪೋ ಕೆಲವು ಜೀವನ ಕೆಲವನ್ನ ಕೆಲವು ಜೀವನ ತೂತಾನೆ ಪಿತ್ತ ತೂತೆ ನಾಟಕ ತೂತೆ ಅಂದ ಎಂತಿಂದ ಅನ್ಯೋನ್ಯమైన ಕಣ್ಣನೆ ಬಳಿದಿನು ನಾನು ಲೈಫ್ ತೂತಿನೇ ಇನ್ನು ಅಪ್ಪ ಕಂತಾನೆ ಈರಗತ್ತು ಈರಗತ್ತು ಶಿವಣ್ಣ ಆಗ ಆಗ ಮಾರಿ ಬರ್ತಾನೆ ಅಲ್ಲವೇ ಈ ದಾದ ಬರ್ತೀನಿ ಈ ದಾದ ಬರ್ತೀನಿ ನಿನ್ನ ಏರ್ ಮಾರ ದೊಡ್ಡ ಬಿಚ್ಚ ಸೈಪುಳಿ ನೇ ಶಿವಣ್ಣ ದಾದ ಗೊತ್ತಿಲ್ಲ ಕೋಡೆಗೆ ಪದ್ಯ ಮಾಡ್ಕೊಂಡು ಆರ್ಕೆಸ್ಟ್ರಾ ಇರ್ತೀನಿ ಹಾ ಆರ್ಕೆಸ್ಟ್ರಾ ಇರ್ತೀನಿ ಪದ್ಯ ಮಾಡ್ಕೊಂಡು ಆರ್ಕೆಸ್ಟ್ರಾ ಪದ್ಯ ಬಂದ್ ಆರ್ಕೆಸ್ಟ್ರಾ ಪದ್ಯನೇ ಬಂದ್ಪಿನದ ಅಲ್ಲ ಅಂಚದೆ ಪುಳ್ಳ್ಯನಾಗ ಬಣ್ಣಗ ಬೇರೆ ದಾದ ಬಂತೀವಿ ಗೊತ್ತುಂಟಿ ಮೂಜಿ ಕಟ್ಟು ಗೋಲಿ ಬಜೆ ಪತಂಬಲ ಬಂತೀನಿ ಇಂದೇ ಮಾರಿ ದಾದ ಬಂತೀನಿ ಗೊತ್ತುಂಟಿ ಆಯ್ ಬಣ್ಣ ಖಾಲಿ ಪಜೆ ಬತಂಬ ಐತಿ ಅವನ ಮೇಲೆ ದೀವಣ್ಣ ಮೇಲೆ ದೀವಣ್ಣ ಮಾರೆ ಉಲಾಯಿಕೆ ಏನು ನಿಕ್ಲ ದೊಡ್ಡೆ ಇಲ್ಲ ಏಪತ್ತಲ್ಲ ಮುಗ್ಗೇರಿದ್ದೀನಿ ಏನು ಏನು ಮಾತಾಡ್ಬೇಕು ದಾದ ಬನ್ ಹೆಲ್ಪ್ ಮಾಡ್ತಾ ಹೆಲ್ಪ್ ಮಾಡ್ಕೊಡಿ ಅಲ್ಪ ಬನ್ ಯಾನ್ ಅನ್ಕೊಂಡ ಲವ್ ಅಂತ பொண்ணனே லவ் பண்ற யானை லவ் பண்ற பணி ஏர் பொண்ணு பண் அந்த ಇಂದು ಲವ್ತ ವಿಷಯ ಎನ್ನ ಸಮಾಜ ಸೇವೆ ಲವ್ತ ವಿಷಯ ಬರ್ಪುಜ ಮರ್ಪೆ ತಾನ್ ಪನ್ பொண்ணு ಏರ್ ಪನ್ ನೀ ಫ್ರೆಂಡ್ ಅಂತ ಹೆಲ್ಪ್ ಪನ್ பொண்ணு ಏರ್ ಪನ್ ಏರ್ನ ಮಗಲ್ ಪನ್ ಏರ್ನ ಮಗಲ್ ಏತ್ ಮಲ್ಲ ಜನತ ಮಗಲನ್ನ ನಿನ್ನ ಕಾರ್ದ ಮುದಲೆ ಬತ್ತು ಉಂತವೆ ಏರ್ ಪನ್ ಏರ್ ಪನ್ ಎನ್ನ பொண்ணು ತಿರುವತಲ್ಲ ಇತ್ತು ಹೇಗೆ ನಾನು ಇಷ್ಟವಾತಿರ್ರಿ ಪನ್ಪೆ ಏರ್ನ ಮಗಲ್ ಪನ್ என்ன பொண்ணு மிலிட்ரி மாரப்பண்ண மகள் சௌமியா சிவண்ணா சிவண்ணா ಕಾರ್ ಬತ್ತಿನ ಹತ್ಯಾನ ಇಂಚಿನ ಸ್ಕೀಮ್ ಮಾರೆ ಬಾಡಿಗೆ ಕೊರ್ರೆ ಅప్పుడు ತನ್ನ ಮಗಳಿಗೆ ಕಣ್ಣು ಪಡ್ತಾರ ತಮ್ಮ ಇದು ఇంకా ಮಾರಪ್ಪ ನನ್ನ ಲೆಪ್ಪು ಮಾರಪ್ಪನದೇ ಅರ್ಣ ಮಗನ ಈ ಲವ್ ಮಾಡ್ಕೊನಿ ಏನು ನೋಡ್ಚಾ ಸರಿ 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 ಮಾರಬಣ್ಣ ಓ ಮಾರಬಣ್ಣ ಯಾನ್ ಇನಿ ಮುಟ್ಟ ಕೇಂದ್ರಕ್ಕಿರೋ ಆ ಪುಜಿದ ಬಂತಿಜಾರು ಎಂಚಿನ ವಿಷಯ ಕೇಂಡಲ ಇರೋ ಆ ಪುಣಂದು ಬಂತಾರೆ ಅಂಚಾದ ತೊಪ್ಪೆ ಕಡಿ ಕಡಿ ಬರೋದು ಅಂಚ ಇದು ನಿಮ್ಮಟ ಕೇಳಕ್ಕೆ ಆ ಪುಜಿನ ಬಂತಿಜಾರು ಇನ್ನೊಂಜಿ ಆ ವಿಶಾಲವಾಯಿನ ಹೃದಯ ಅಂಚಿನ ಜನ ಇರ್ನ ಮೇರು ವ್ಯಕ್ತಿತ್ವ ಇರ್ನ ಒಡನಾಟ ಇರ್ನ ಇರ್ನ ಬಗ್ಗೆ ತೆರಿದಂడి ಅಂಚ ತುಪ್ಪನಾಗ ಕೇಳಕ್ಕೆ ಆ ಪುಜಿನ ಪನ್ಪುಜಾರು ಇದು ದಾದ ಬಣ್ಣದ ಇರ್ನ ಸಂಸಾರದ ಮುದೇಲಿಗೆ ಕೈ ಪಾಟ್ನ ಇರ ಆ ಪುಜಿನ ಪನ್ಪರ ಎಂಚಿನ ಆವಡು ಕೇನ್ ಶಿವಣ್ಣ ಈ ಕೇನ್ ದಾದ ಆವಡು ಗ್ಯಾರಂಟಿ ಕ್ಲೀನ್ ಪಾಸ್ ಇತ್ತನೆ ಕೇಂಡ ಸೀದಾ ಬೋದು ಕ್ಯಾಟರಿಂಗ್ ಬುಕ್ ಮನ್ಪುಲ ಸರಿ ಐಡ್ದೊಕ ಮದ್ಮೆದ ಕಾಕಜಿ ಪ್ರಿಂಟ್ ಮನ್ಪೆರೆ ಪಾಟ್ಲ ಐಡ್ದೊಕ ಹಾಲ್ ಬುಕ್ ಮನ್ಪುಲ ಸರಿ ಇತ್ತರ ಪೂರ ರೆಡಿ ಮನ್ಪುಲ ಆರ್ಕೆಸ್ಟ್ರಾ ತಕ್ಲಗೆ ಈ ಅತ ಬಾಕ ತಕ್ಲೆ ಬನ್ನ ಮದ್ಮೆ ಫಿಕ್ಸ್ ಮೇ ಓಕೆ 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 ಎಂಗ್ ಒಂತುದು ಬರ ಎಂಗ್ ಒಂತುದು ಬರ ಆಂಗಡಿ ಇಂಗುಣನೆ ಮಾರೆ ಏನು ಮಾರೆ ಯಾನಾಡ ಕೇನ್ ಯಾರಡ ಕೇನ್ ದಾಲ ಒಂಡೆ ಜನ್ಕೊಡಿ ಏಳುಂದು ಏಳು ಎಂಟಿಂದ ಅಂದ ಏಳುಂಡ ಅವು ಕರ್ಪೂರದ ದಾದಾ ಕೇನು ಶಿವಣ್ಣ ಆಯ್ಬೋದಂడి ಆಯ್ಬೋದಂಡಿ ತಪ್ಪೇ ಮಾರೆ ದಾದಾ ಎಂಟು ದಾದಾ ಅವಡು ಏನಾರು ದಾದಾ ಕೇನು ಇಂದು ವೇಸ್ಟಿ ಇಂದು ವೇಸ್ಟ್ ಅವು ತುತ್ತೇರಿಗೆ ತುತ್ತೇರಿಗೆ ವೇಸ್ಟ್ ತುತ್ತೇರಿಗೆ ಇಂದು ದಾದ ಪಂಡನ ಅಂದು ಪಂಡ ಅಂಬಿ ನಾಳೆ ಬದುಕೊಡತ್ತ ಇಂದು ದಾದ ಪಂಡ ಅಂಬಿ ಮಕ್ಕಳಿಗೆ ಅಮಾವಾಸ್ಯೆಗರ ಪುಣ್ಯಮಗರ ಆರ್ಕೆಸ್ಟ್ರಾ ಒಪ್ಪುನಿ ಇರ್ನ ಬಾಡಿಗೆಲ್ಲ ಕೊಡ್ತಿದ್ದೀರಿ ಪಾಪ ಬೇಲೆಜ್ಜಿ ನಿರುದ್ಯೋಗಿ ಅಂಚೆ ಇರ್ನ ಒಂಜಿ ಇರಕ್ಕೆ ಸಮಾಜ ಒಂಚೂರು ಪುದಾರು ಉಂಟು ಇರ್ನ ಒಂಜಿ ಇನ್ಫ್ಲೂಯೆನ್ಸ್ ಮೇಕ್ಲೆ ಮೇಗ ಒಂಜಿ ಬೇಲೆ ಅಂತ ಕೊಡ್ತಾರೆ ಬಾರಿ ಇರ್ತೈತೆ ಆತೇನಾ ಅಂದಪ್ಪ ಯಾನ್ ಎಂಚಿನ ಅಂದತ್ತ ಇತ್ತ ಆಗಿ ಬೇಲೆ ಅಂತಾರೆ ಮನಸ್ಸ ಕೆಟ್ಟ ವಿಷಯ ಬೇಲೆ ದೆಪ್ಪದ ಕೊರ್ಕ ದೆಪ್ಪದ ಆಡ ಶಿವಣ್ಣ ಒಂಜಿ ಮೂಜಿ ಪ್ರಶ್ನೆ ಕೇಳಿ ಹುಷಾರುಳ್ಳಿ ದೇವಣ್ಣ ಹುಷಾರುಳ್ಳಿ ನಜ್ಜನ ಅವಡತ್ತ ఇంకా ಮೂಜಿ ಪ್ರಶ್ನೆಗೆ ಸಮರ್ಪಕವಾದ ಉತ್ತರ ಕೊರಿಯಣ್ಣ ಸಮರ್ಪಕ ಸುರೂತ ಪ್ರಶ್ನೆ ಸಮರ್ಪಕ ಸಮರ್ಪಕವಾದ ಉತ್ತರ ಸುರೂತ ಪ್ರಶ್ನೆ ಸ್ವಾತಂತ್ರ್ಯ ಹೋರಾಟ ಮಲ್ತಿನ ಕ್ಲೇಟ್ ಏರ್ನಾಣ ಒರಿಯಣ ಪುದರ್ಪಣ ಒರಿಯಣ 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 ಯಾರು ಒಬ್ಬನೇ ಅವು ಮಹಾತ್ಮ ಗಾಂಧಿ ನಾವು ಎಲ್ಲಿ ಜೋಗುಲಗೆ ಅದ ರಟ್ಟನೆ ಪ್ರಶ್ನೆ ನಮ್ಮ ದೇಶದ ಸುರೂತ ಮಹಿಳಾ ಪ್ರಧಾನ ಮಂತ್ರಿಯರು ಸುರೂತ ಮಹಿಳಾ ಪ್ರಧಾನಮಂತ್ರಿ ಇಂದಿರಾ ಗಾಂಧಿ ಹುಷಾರಿಲ್ಲ ಹುಷಾರಿಲ್ಲ ಮೂರು ಜನ ಕೇಳಿದ ಪ್ರಶ್ನೆ ಇತ್ತ ಆಫೀಸ್ ಇತ್ತ ಬೇಲೆ ಮಾಡ್ತು ಅವಳು ಏರಾಂಡ್ರ ನಿಕ್ ನೆರಿಯರ್ನ ಅಂತ ನೆರಿಯರ್ನ ಆಗ ಪಿರ ನೆರಿಯರ ನಿಕ್ ಗೊತ್ತುಂಡ ಅವು ಈಗ ಮೇನ್ ಬೋಡು ಪಿರ ನೆರಿಯರ್ ಗೊತ್ತುಂಡ ಪಿರ ನೆರಿಯರ್ ನಿಕ್ ಗೊತ್ತುಂಡ ಆಫೀಸ್ ಆಫೀಸ್ ಅಂಚ ಪರದೇಸಿ ಬಾಡಿ ಬಾಗಿಲು ಬಾಡಿ ಆತಿ ನಿರ್ಮಂತ ಕಮ್ಮಿ ಆಡು ಅಲ್ಲ ವಾ ದಾದಾ ವಾ ಕಿಶೋರ್ ಅಣ್ಣ ಕಾಲ್ ಬಾಯ್ತು ಪಾತ್ರ ಮತ್ತಾನೆ ದಾದಾ ದಾದಾ ನಿಕ್ ಬೇರೆ ಕಿಶೋರ್ ಅಣ್ಣ ಪಾತ್ರ ಇದು ಇದು ಎಂಚಲ ಹೆಲ್ಪ್ ಅಂತ ಇದು ನನಂಜಿ ಉಪಕಾರ ಅವಳು ಇಂಚಿನ ಉಪಕಾರ ಅಲ್ಲ ಆಯ್ತು ಇಲ್ಲಿ ಪಾಪದಜ್ಜ ಎನ್ನೆಲಕನೆ ಆಯ್ಕಲೊಂಜಿ ಬೇಲೆ ತೆತ್ತುಕೊರ್ಲಿ ಆಯ್ಕ ಬೇಲೆನ ಆಯ್ಕ ಬೇಲೆ ಕೊರಡ ಕುಡೊಂಜನ ಬೇಲೆ ದಿವಡಾವು ಮಾರ ಇಜ್ಜಿ ಈರು ಮನಸ್ಸು ಮಾಡ್ತಾರ ಆಪು ನಾ ಮನಸ್ಸು ಮಾಡ್ಕೊಂಡೆ ಓ ಓಯ್ ಓಯ್ ಏ ಬರಲ್ಲ ಗುಲ್ಲು ಗುಲ್ಲು ಕೂಚಿ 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 ಕುಲ್ಲು ನಿಕ್ ಬೆ ಕುಲ್ಲು ಕುಲ್ಲೆ ಬಂದಿನಿ ಮಾರ ಸರಿ ನಿಕ್ ಬೇಲೆ ಬೋಡ ನಿಕ್ಕು ಬೇಲೆ ಬೋಡ ನಿಕ್ಕು ಬೇಲೆ ನಿಕ್ಕು ಬೇಲೆ ಬೋಡ ಅಯ್ಯ ಪಾವಿದೆ ಅದು ಬೇಡ ಬೇಲೆ ಬೋಡಗೆ ನಿಕ್ಕು ಬೇಲೆ ಬೇಡ ಪಾವಿದೆ ಬೇರೆ ಕುಸಾದ ಮುತ್ತು ಪಾವಿದತ್ಯ ಬೇಲೆ ಬೋಡಗೆ ನಿಮಿಷ ಬೋದು ಬೇಲೆ ಅಬ್ಬೋ ಮೆಲ್ಲ ಮಂಡ ಗೊತ್ತು ಮಾರ ನಿಕ್ಕು ಮೇರು ಮೇರು ಮಾರಪಣೆ ಬೇಲೆ ಬಂದು ಕೊರ್ಪೇರು ಮಾರಪಣೆ ಬೇಲೆ ಬಂದು ಕೊರ್ಪೇರು ಹರ್ಲಕ ತಣ್ಣಿ ಹರ್ಲಕ ಮಲ್ತೋಚ್ ಒಂದು ಒಂದು ನಿಮಿಷ ಮಾರಪ್ಪಣ್ಣೆ ಐಕ ಆತು ಬಾತ ಭಂಗ ಮಾಡಿಪ್ಪಿನ ಈತ ಬಂದ್ರ ಗೊತ್ತಾದ್ಯ ಸಾವು ನಿನ್ನ ಆರು ಬೇಲೆ ಬಂದು ಕೊರ್ಪೇರು ಗೊತ್ತಾಣ ನಾ ಮೂಜಿ ಕ್ವಶನ್ ಕೇಳ್ಬೇಕು ಮೂಜಿ ಕ್ವಶನ್ ಪ್ರಶ್ನೆ ಮೂಜಿ ಕ್ವಶನ್ ಗೆ ಆರು ಕ್ವಶನ್ ಗೆ ನಂಗೆ ಆರಿಗೆ ರಪ್ಪ ಬೇತೆ ಕ್ವಶನ್ ರೆಡಿ ಉಪ್ಪಂದು ಮೂಜಿ ಪ್ರಶ್ನೆ ಹಾ ಮೂಜಿ ಪ್ರಶ್ನೆ ಅಂದ ಅವು ಹಾ ರಪ್ಪ ರೆಡಿ ಉಪ್ಪಂದು ಆರು ನಿಕ್ಕೇನೆ ನಿಕ್ಕೇನೆ ಮ್ಯಾಗ ಉತ್ತರ ಬರೋದು ಕೊರ್ಕ ಗೊತ್ತಾಣ ಎಂಕ ಈಗ ಎಂತೆ ಅಂದಾಜು ಖಾಲಿ ಉಗುಳಿರು ಮಾತ್ರ ರಪ್ತೀನಿ ಈಗಿನ ಆರು ಪ್ರಶ್ನೆ ಕೇಳಿದ್ರೆ ಮೂಜಿ ಪ್ರಶ್ನೆ ಐಕಿ ಖಾಲಿ ಉತ್ತರ ಬಣ್ಣ ಉತ್ತರ ಬಣ್ಣ ಗೊತ್ತಾಣ ಶುರು ತೆಂಗಿನ ಉತ್ತರ ಉತ್ತರ ಹಾ ಉತ್ತರ ಒಂದನೇದ ಮಹಾತ್ಮ ಗಾಂಧಿ ಮಹಾತ್ಮ ಗಾಂಧಿ ಗೊತ್ತಾಣ ಎರಡನೇದ ಎರಡನೇದ ಇಂದಿರಾ ಗಾಂಧಿ ಇಂದಿರಾ ಗಾಂಧಿ ಮೂರನೇದ ನಾಯಿದ ಕಡೆ ನೆರಡೆ ಸುರುತ್ತ ಮಹಾತ್ಮ ಗಾಂಧಿ ಅಂತೆ ಸುರುತ್ತ ಮಹಾತ್ಮ ಗಾಂಧಿ ಅತ್ತೆ ಇಂದಿನ ಫಿರೋಜ್ ಗಾಂಧಿ ಬಂಡಿನ ಮಹಾತ್ಮ ಗಾಂಧಿ ಎರಡನೇದ ಇಂದಿರಾ ಗಾಂಧಿ ಹತ್ತನೇದ ಇಂದಿರಾ ಗಾಂಧಿ ಬರೆತನು ಮಾರೆ ಆ ಜನ ಬೇತನೆ ಮಗಳು ಅಂದ ಮಾರೆ ಅಂತ ಪೂಜಾ ಗಾಂಧಿ ಇಂದಿರಾ ಗಾಂಧಿ ಮೂಜಿನೇತ ನಾಯಿದ ಕಡೆ ನೆರಡೆ ಪೆರಡೆ ನೆರಡೆ ಪೆರಡತ್ತು ಪೂಜೆ ನೆರಡೆ ಮಾರೆ ನಾಯಿದ ಕಡೆ ನೆರಡೆ ನಾ ಅವು ಚೀಟು ಬರೋದಿನ ಅರೆ ಗೊತ್ತಾರೆ ಬಲ್ಲ ಅರೆ ಇಂಚ ತೂದು ಬನೋಡು ಇಂಚ ತೂದು ಬನೋಡು ಏ ಬಾಯ್ ಬಾಪುಜ ಬರಾಲ ಭಾಷಾ ಜತ ಮಾರೆ ಪೋ ಯಾರ ಲೆಪ್ಪ ಅಂಚು ಪೋ ಅಂಚು ಪೋ ದನಿ ಬರ್ಪೇರಿ ದನಿ ಮರವಣ ಎಲ್ಲನೇ ಜಾಯಿನ್ ಅವಡಿಗೆ ಎಲ್ಲನೇ ಪಾತ್ರ ಅರವಣ್ಣ ಈ ರೆಂಚಲ ಆಗಿ ಬೇಲೆ ಅಂತ ಕೊರಿಯರ್ ಮುಂಚೆ ನೀರು ನನ್ನ ಇನ್ಫ್ಲೂಯೆನ್ಸ್ ಬ್ಯಾಗ್ ನಂಜಿ ಬೇಲೆ ಅಂತ ಕೊಡ್ತಾನೆ ಬಾರಿ ಇಟ್ಟಿರ್ತೀನಿ ಬೇರೆ ಬ್ಯಾಗ್ ಅಂತೆ ಚಿನ್ನ ಶಿವಣ್ಣ ಬೆಕ್ಕಿ ಬಿಗೆ ರುಚಿ ಮಾರೆ ಬೇಲೆ ಆಮೇಲೆ ನರಮಾನ್ಯ ಅದು ನೀರು ಅಧಿಕ ಪ್ರಸಂಗ ಆತನ ಜಾಗ್ರತೆ ಬೇಲೆ ಅಂತ ಆಡು ನಾನು ತೂನ ಬೇಜಾರ್ಲ ಬೇಲೆ ಮಾಡ್ತಾರೆ ಮನಸ್ಸುಂಡು ಗೆತ್ತ ಅಂದು. ಕೊರ್ಕ ನೀವು ಬೇಡ ಮೂಜಿ ಪ್ರಶ್ನೆ ಕೇಳ್ವೆ ಸರಿ ಉತ್ತರ ಕೊರ್ ನಾನು ಮೂಜಿ ಪ್ರಶ್ನೆ ರೆಡಿ ಬಂದ ಸುರಾಣ ಸುರಾಣ ಸುರೂತ ಪ್ರಶ್ನೆ ನಿನ್ನ ಅಮ್ಮೆರ್ನ ಪುದರ್ ಎಂಚ ತೀರ್ನಿ ಸುರುತದ ಸುರೂತನೆ ಅಮ್ಮೆ ಮಾರೆ ಬಕ ಏತ್ ನಿಕ್ ಏಲೇನ್ ಮಾ ಅಮ್ಮಲ್ಲ ಮಹಾತ್ಮ ಗಾಂಧಿ ಸುರುತ ಶಿವಣ್ಣ ಮಹಾತ್ಮ ಗಾಂಧಿ ಮೇನ ಅಮ್ಮೆಯ ಪಾತಿ ಅಪಂಡ ದೇಶಗೆ ಒಂಜಿ ಅಮ್ಮೆತೆ ರಾಷ್ಟ್ರಪಿತ ಆತಿ ಮೇಗೊಂಜಿ ಅಮ್ಮೆ ಆವಾರ ಆತಿ. ಸರಿ, ರಟ್ನೆ ಪ್ರಶ್ನೆ. ಯಾನ್ಲ ದಾಗೇಲ್ ಬಂದಿದ್ದೆ ಪಾಸಾನ್. ಓಯ್, ರಟ್ನೆ ಪ್ರಶ್ನೆ, ರಟ್ನೆ ಪ್ರಶ್ನೆ. ನಿನ್ನ ಅಪ್ಪನ ಪುದರೆಂಚ? ಅಪ್ಪನ ಪುದರೆಂಚ? ಇಂದಿರಾ ಗಾಂಧಿ. ಶಿವಣ್ಣ, ಮಹಾತ್ಮ ಗಾಂಧೀಜಿಗಳ ಇಂದಿರಾ ಗಾಂಧೀಜಿಗಳ ಮದ್ವೆಯ ಪಾತಿನಿ. ಎಂಕಾಕಲ್ಲ ಕಾಕಾಜಿ ಅಕೇರಿದ ಪ್ರಶ್ನೆ, ಅಕೇರಿದ. ಇದೇ ಈ ಬೆಂಪುನ ಆಫೀಸ್ ಯಾನ್ ಮ್ಯಾನೇಜರ್, ಯಾನ್ ಮ್ಯಾನೇಜರ್. ಎಂಕಿ ಎಂಚ ಮರ್ಯಾದೆ ಕೊರ್ಪ ಅವು ಎಂಕ್ ಮೇನ್ ಬೋಡು. ಎಂಚ ಮರ್ಯಾದೆ ಕೊರ್ಪ ಎಂಕ್? ಪೋಯಿನಿ ಅಂತ್ಯ ಮುಂದಿನ ಕಥಾ. ಲಕ್ಕನಾಯ ಮುದ್ದು ಕಾಪ್ತಾಯ ಎಮಲ್ಕಲು ಪೋಯಿಗಾಪನ ಪಂಪ ಮುದ್ದು ಕಾಪ್ತಾಯ ಪರಪ ಮುಯ್ಕೂಡ್ದ ಪಲ್ಪ ಇಲ್ಲಿಗೆ ಸನಿಮಿದ್ದೇನೆ ಮುದ್ದು ಕಾಪ್ತಾಯ. ಮುದ್ದಾಯ ಎಂಜನ ದಾದ ಆದಿಗೆ ಪ್ರಶ್ನೆ ನಿಕ್ಕಿಗೆ ಸಣ್ಣ ದಾದ ಮಕ್ಕಳ ನಿಕ್ಕನ ಅಲ್ಲ ಮಕ್ಕಳ ಮುಜಿ ಮುಜಿ ಸುಳ್ಳು ಮೂಜಿ ಮುಜಿ ತುಣ್ಣ ಆಪು ಎಂಜನ ಮುಜಿ ತುಣ್ಣ ಬೆ ಎನ್ನ ಮಂಡೇಚ ಎಂಕ್ ಮಾರೆ ಒಂಜಿ ಸಾರೊಂಡು ಸಾರೆ ಯಾನ್ ಒಂಜಿ ಚೂರಾಂಡ ಮಂಡೇಚ ತೊಟ್ಪಾವ ಈ ತೊಟ್ಪಾವ ಈ ತೊಟ್ಪಾವ ಯಾನ್ ತೊಟ್ಪಾವ ಈ ತೊಟ್ಪಾವ ತೊಟ್ಪಾವ ಈ ತೊಟ್ಪಾವ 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 ಎಂಜನ ತೊಟ್ಪಾವ ತೊಟ್ಪಾವ ಇಚ್ಚಿ ತೊಟ್ಪಾವ ಕುಂಟು ಮಾಡಲೆ ತೋಜಿ. ಮಟ್ಟೆಲಿಡು ಮಾನಾದು ಜಕ್ಕೆಲಿಡು ಜೆಪುಡಾಯಿ ತೊಟ್ಟಿಲು ಮರ ಪೊರ್ಚಿಯೇ. Find your perfect home at Prestige Valley Crest in Central Mangalore on Museum Road, Bijai, Mangalore. Book 1 BHK home starting from 45 lakhs, 2 BHK home starting from 75 lakhs, or 3 BHK home starting from 1.05 crores onwards. Relax among 4.75 acres of graceful greenery and 2 high-rise towers with a wide range of amenities like a 22,000 square feet clubhouse, badminton courts, indoor games area and much more. Book your stylish new flat at Prestige Valley Crest today. Phase 1 nearing completion. Visit www.prestigeconstructions.com. RERA approved.